ಫೈನಲಿ ಗಂಜಿ ಸಿಕ್ಕನ್ ಕಾಯ್ಕೆ ಬೂರ್ಲು ನಮ್ಮ ತೋಟದ ಕಿಂಗ ಫಾಲ್ಸ್ ತೋಲಿ ಮುಲ್ಪದ ಮಿತ್ರ ನೀರು ಬರೋದು ನಂದು ಅಂಚೆನೆ ಇಂಚಿಲ್ಲ ಮಿತ್ರ ನೀರು ಬರೋದು ಅಗ್ಗಿಂತು ಐತ ಕಾರ ಅವೇ ಅಗ್ಗಿ ಐಕೆನ್ನ ಕೈ ಹೋಗು ಐತ ಕಾರು ಹೋಗು ಅಂತ ಗೊತ್ತಾಗ್ತದೆ ಐಕೆ ಅಗ್ಗಿ ನಂದು ಮಿತ ಬರ್ತಂತ ತೋಲಿ ಬೂರ್ಲು ಬೋಳೆ ಹೊತ್ತೊಂದು ಬಲ್ತುಂಡು ಎಲ್ಲ ಅಟಿಲುಂಡ ಅಂದ ಈಗ ಬೋಳೆದ ಮಣ್ಣದಲ್ಲ ಸಾಗೋತು ಮರ ಮಂಡೆ ತುಂಡಾತು ಅತ್ತಿ ದಾಕ ಗೈಸ ವೆಲ್ಕಮ್ ಬ್ಯಾಕ್ ಟು ದಿ ಆಂಗರ್ ಆನ್ ಬೋರ್ಡ್ ಯೂಟ್ಯೂಬ್ ಚಾನಲ್ ಕೂಡ ಅವರ ಮೀನು ಬರ್ತಾರೆ ಬೈಗ ಕೆಲ ದಿನ ಮೀನು ಬರ್ತಾರೆ ಬರಂದು ಎಕಡೆ ಒಂಜಿ ಎಡ್ಡೆ ಬರ್ಸ ಬರ್ತಬೋದು ಅಂತಾರೆ ಅದು ಬೈಲಿಬೋದು ಮೀನು ಬರ್ತಾರೆ ಓಂದಿಲ್ಲ ಸ್ವಲ್ಪ ಬರ್ಸ ಕೂಡ ಬರ್ಪಣೆ ಏನಾಗುತ್ತದೆ ಫುಲ್ಲು ಬಾನಗೋರ ಕಪ್ಪು ಕಪ್ಪು ಆತನ ತುಕ ಹೋಯ್ ಮೀನು ಲಿಪ್ಪರೆ ಅವು ಅಂತ ಜಂಜಿಲ್ಲ ತಿಕ್ಕೊಳೋದಕ್ಕ ಕೆಲವು ದಿನ ಬರನ್ನೆ ಮಾತ್ರ ತೋಡು ಇನಿ ಮಾತ್ರ ಒರಿಯ ಹೋಯ್ದೇನು ಏರ್ಲ ಜನ ಬೇತ ಏರ್ಲಿದ್ದೆ ತುಕ ಏತ್ ಮೀನು ತಿಕ್ಕೊಂಡು ತುಕ ಸರ್ ತಿರ್ತು ತೋಡು ಕುಂತಿನ್ನು ಅದೇ ನೀರು ಅಂತ ಜಾಸ್ತಿ ಉಂಟು ಬಜಿರ್ಬೋದು ಮುಳ್ಕೊಂಜಿ ಕುಂತಿನ್ನು ಬೋರ್ನು ತೋಲಿ ಅಂಚನೆ ಮುಳ್ಕೊಂಜಿ ಕಲ್ಮೂರಲ್ಲ ಉಂಟು ಅವಲ ಬೋರ್ನು ನೀರಂತ ಜಾಸ್ತಿ ನಂಚರ ಕತ್ತಿ ಅಂತ ನೀರ್ದು ಅಡಿಟ್ಟು ಬರ್ತದೆ ಹಾಕೊಂಡಿಲ್ಲ ರಡ್ಡ ದಿಕ್ಕನು ಒಂಜೇ ದಿಕ್ಕನು ಮಾತ್ರ ಒಂಜೇ ದಿಕ್ಕನು ರಡ್ಡ ಮೀನು ತಿಕ್ಕನು ಗೈಸ್ ಕೊಂತಿಲ್ಲ ಒಂಜಿ ಕಲ್ಮೂರಲ್ಲ ಕೊಂತಿ ಮಾತ್ರ ರಡ್ಡ ತುಂಡಾರು ಓತು ಪೋಯ್ ನನ್ನ ದುಂಪು ಏನೇನು ಚೀಲವರ್ಗ ಒರಿಯೇ ಬೋದೆ ಅಂಚೆ ಚೀಲ ಪೂರ ಪತ್ತರ ಚೀಲ ಬಂಗ ವಿಡಿಯೋ ಮಾತ್ರ ಅಂಚೆ ಶೇಖ ಪೂರ ಉಂಟು ಯಾನಿಸ ಒರಿಯ ತೋಡ್ಬೋದೆ ಅಂಚನೆ ಮುಗುಲಿ ಎಲ್ಲ ಒರಿಯ ತೋಡು ಪೋರ ಪೋಚಿ ಏನಕ್ಕೆ ಮುಗುಲಿ ಗೊತ್ತಿತ್ತಿನ ತೋಡುಗನ ಪೋಲಿ ಒಂದು 2-3 ಜನ ಇತ್ತಿನ ಹೊಸ ತೋಡು ಪೋಪು ನಾನು ಒರಿಯರಿ ಪೋಚಿ ಏನು ಮಂಡ ತೋಡು ಅಲ್ಲೆಲ್ಲ ಕೆಲವು ದಿಕ್ಕಲು ಪೂರ ಹೊಂಡ ಪೂರ ಗೊತ್ತಿತ್ತೇವೆ ಅವು ನೀರಿಂತ ಕಲರ್ ಪೂರ ನೀರಿತ್ತು ನಾವು ಗೊತ್ತಾಗ್ತಂತಲ್ಲ ಹೊಂಡ ಪೂರ ಓಲ್ ನಾನು ಡೈಲಿ ಅವೇ ತೋಡು ತಿರ್ಗು ನಗ್ಗಲ್ಲ ಗೊತ್ತಾಗ್ನ ಅಂತಾರೆ ಅದು ಒರಿ ಪೂರ ಪೋರ್ಸಿ ತೋಡು ಪೂರ ಜಾಸ್ತಿ ಜನ ಇತ್ತಿನ ಪೂರ ಪೂರೈ ತೋಡು ಕೂಲಿ ಹೋಯ್ಕೆ ಸ್ವಲ್ಪ ಜಂಜಿ ಕಲ್ದೆಡ್ಕೊಂಡು ಕಿಂಗ ಮಲ್ಲ ಗೊತ್ತಿಜಿ ಮಾತ್ರ ಬಲ್ತಿನ ಮಾತ್ರ ತಿನ್ನಿ ಅಷ್ಟೇ ಮಲ್ಲೊಂಡು ಅಂತೆ ಮಲ್ಲೊಂಡು ಪತ್ತಕ ಗಜದ ಪಟ್ಟು ಮಾರೆ ಅಗ್ಗಿಂತು ಐತ ಕಾರ್ ಅವೇ ಅಗ್ಗಿ ಐಕೆನ್ನ ಕೈ ಹೋಗು ಐತ ಕಾರು ಹೋಗು ಅಂತ ಗೊತ್ತಾಗ್ತದೆ ಐಕೆ ಅಗ್ಗಿ ಉಂಡು ಮೆಣಸೆ ಮಾತ್ರ ಚೀಲ ಬಾರ್ದು ಬಸಂತ ಬಂದು ಮುಳ್ಕೊಂಡು ಜಂಜಿ ರಡ್ಡ ಜಂಜಿಲ್ಲ ಒಟ್ಟೊಟ್ಟುಗುಲ್ಲ ಬೋಳೆ ದಿನಲ್ಲ ಗುಜ್ಜದ ಮೂಜಿಲ್ಲ ಒಂಜಿ ಕಿಂಜ ಮಾತ್ರ ತೂರಿ ಮುಳ್ಕೊಂಡು ಪಾರ್ಬಾರ್ದು ಬೋಳೆ ಹೊತ್ತೊಂದು ಬಲ್ತುಂಡು ಎಲ್ಲ ಅಟಿಲುಂಡ ಅಂದ ಈಗ ಬೋಳೆ ಹೊತ್ತೊಂದು ಬಲ್ತುಂಡು ಎನ್ನ ಕಾರ್ದ ಮೊದಲಿಗೆ ಬರೋದು ಕುಡಲ ಬಕ್ಕೊಂಜಿ ಮುಳ್ಕೊಂಜಿ ಕೊಂಡು 17 10 ಕೇಸೆ ತಿರ್ತು ಬಲ್ತುಂಡು ಬೋಳೆ ಮಾತ್ರ ಹೊಡೆಗೊಂಡು ಗೊತ್ತಾಯ್ತು
ಕುಡಂಜಡಿ ನೋಡ ಅಲ್ಲೊಂದು പോയി ಮೂಜಿ ಜಂಜಿ ಇತ್ತು ಆಯ್ತು ಒಂಜಿ ಕಿಂಜ ರಡ್ಡು ಜಂಜಿ ಬರ್ತೀಯ ಚೀಲ ಮಿತು ಬರ್ಪಾನ ಗೊತ್ತಿದೆ ಸ್ಪೆಟ್ಟಾತನು ಮುಲ್ಪ ಬೂರ್ನು ಕೊಂತಿ ಮುಲ್ಪಂಜಿ ಕೊಂತೀನಿ ಕುಡಂಜಿ ನೀರಂತೆ ಕಾರಣ ಲೈಟ್ ತಂದು ಬಾಳ್ತೀನಿ ಅವರ ಒಡೆ போகணும் ಅವರ உங்களுக்கு ತಿರ್ತುಂಡು நல்ல ಬೈತು ಕೂಡ ಒಡೆಗೆ ರಾಟನ್ ಮಾತ್ರ ಎಸ್ ಬೂರ್ನು ಮುಲ್ಪೊಂದು ಜಂಜಿ ಬೋರ್ಡು ತೋಲಿ ಪದ್ಯರು ರಡ್ಡ ತಾಯಿ ಮಿತ್ ಮಾಡ್ತಾ ಫೋನ್ ಒಂದು ಜಂಜಿ ನೀನು ಪತ್ತ ಕೇಸ ಎಸ್ ತೋಲಿ ಎಡ್ಡ ಆರಾಮ ತಿರ್ಗೊಂಡು ಒಂಜೆ ಜಂಜಿ ಜಾಲಿ ಚೀಲರ್ ಮಾತ್ರ ಒಂಜಿ ಜಂಜಿ ತಿರ್ತು ಬರ್ಲಿ ಸರ್ ಆಮೇಲೆ ಪತ್ತರ ಇಂದರ ತಿರ್ತೆ ಉಂಟು ಚೀಲಡ್ ಒಂಜಿ ತಿರ್ತು ಬೋಡು ನೊಲೋಮೂಲುಂಡು ಪೊಯ್ ಒಂಜಿ ಜಂಜಿ ಬತ್ತನ ಕೂಡ ಒಂಜಿ ಚೀಲಡಿತನ ಫಿದೈ ಪಾರ್ಬೋದನ್ ಪಣ್ಣಗ ಎನ್ನ ಒಂಜೆಕಾಯಿಟ್ಟು ಚೀಲದ ಮೊಬೈಲ್ದ ಸ್ಟ್ಯಾಂಡ್ಲ ಪತ್ತೊಂದೆ ಅಂಚಾರ ಚೂರು ಬಂಗ ಒಟಂಜಿ ಕಾಯಿಟ್ಟು ಕತ್ತಿಂಡು ಅಂಚಿನ ಜಂಜಿಲ ಪತ್ತೋಡು ಇತ್ತು ಪೊಯ್ ಪಾದೆ ಮೊರಟದ ಕಿಂಗಿಲ್ ಕುಳಿತು ನಮ್ಮ ತೋಟದ ಕಿಂಗ ಫಾಲ್ಸ್ ತೋಲಿ ಮುಲ್ಪಲ ಮಿತ್ರ ನೀರು ಬರೋದಂಡು ಅಂಚೆನೆ ಇಂಟಿಡ್ಲ ಮಿತ್ರ ನೀರು ಬರೋದಂಡು ಕಿಂಗ ಫಾಲ್ಸ್ ಮುಲ್ಪೊಂದು ಕಲ್ಮರ ಕುಲ್ತದೆ ಅದೇ ಸಾಕಗ ಮಂಡೆ ಮಾತ್ರ ಕೊಡ್ತೀನಿ ಒಂದು ಮುಲ್ಪ ಚೂರು ಬಲ್ಪ್ ಏನೋ ಗೊತ್ತಿದೆ ಮಾತ್ರ